ಪನ್ಪುಂಡುಂದು. ಎಂಚ? ಮಧ್ಯಾಹ್ನ ಅವೇ ಬೊಬ್ಬೆ. ಎಂಚ? ಮಧ್ಯಾಹ್ನ ಬೊಕ ಯಾನನ್ನ ಬುಡೆದ್ದಿದೆ ಬಾಜಲ್ ಕೊಡ್ತು ಕಡ. ಆನೆಗೆ ಮನ್ಪಿಲ್ಲ ಭಾವನೆ ಇಜ್ಜ. ಅಲೆ ಅಲೆ. ಆನೆಂಚ ಮನ್ಪಲ್ಲ? ಆಲು ತೋರಲ್ಲಕ್ಕ. ಯಾನ್ ಆಲ್ದಾನೆ ಕಡಪು. ಮಲ್ಲ ಜಾತಿದ ಪೆತ್ತ. ದಯಪ. ಕುಬ್ರು ಇತ್ತು ಮಲ್ಲೆ. ಓಲ್ಲ ಬಾಜೆಲೋ ಇಪ್ಪುನಕ ಮಿತ್ತು ತೂವ ಇತ್ತಂಡೆ ಯಾನ್ ಮನದ್ದಾನಿ ವರುಷ ಬುಡೆದ್ದಿದೆ ಕಡ. ಯೋಚನೆ ಇಟ್ಟ ನಿನ್ನ. ಮಲ್ಲಂಡ ಪೋಯಾಂಡಲ ಅವರ ಇಂಚ ತೂದು ಬರುವಲ್ಲ. ಬರುವಲ್ಲ. ಹಾ, ಸರಿ. ಅಂಚ ಬಾರಿ ಲಾಯ್ಕ್ ಒಂಜಿ ಪೆತ್ತ. ಪೆತ್ತ. ಬಾರಿ. ಪೆತ್ತದ. ದಿನಕ್ಕು ರಡ್ಡು ಕೊಡಪ್ಪನ ಬೇರು. ಯಾನ್ ಪಿರ ಎಂಕನ ಇಲ್ಲಾಗ ಪಿರವು ಜಪ್ಪುದೆತ್ತಿನಿ ಪೆತ್ತದ ಬೇರುಡಿ. ಪೆತ್ತದ ಪೆತ್ತದ ಬೇರ್ದ ಕಾಸು. ಕಾಸಿಡಿ. ಕೋಟೆತ್ತು ಮುರಡ್ ದನಿಕ್ಲು. ಬುಲ್ಪುನದ. ಕುಲಿಪುನಂಡ ಬಂಗಾರ ಲೆಕ್ಕೊಂದ ಪೆತ್ತದ ಅವಸ್ಥೆ ದಿನకు ಬೇಜಾರಾಪುನಿ. ಅಂದ್. ದನಿಕ್ಲು. ದಯ ಪಂಡ ಪೆತ್ತ ಪಂಡದ ದೇವೆರು. ದೇವೆರು. ಕಾಮಧೇನು. ಗೋಮಾತ್ರೆ. ಗೋಮಾತೆ. ನಮ್ಮ ಇಡೀ ದೇಶದಾಗ್ಲೇ ಅವೆನ್ ಪೂಜೆ ಮಾಡ್ತೊಂದಿಲ್ಲ. ಅಂದ. ದಯ ಪಂಡ ಪೆತ್ತ ಐನ ಪವಿತ್ರವಾಯಿನ ಅಂಚಿನ ಜಾಗ ದೀತೆರೆ. ಆಂಡ ಎಂಕ್ಲು ಈ ಮಟ್ಟ ನಿಗುಲ್ದ ಮಲ್ಲಗಲ ಒಂಜಿ ಬೇಜಾರುಂಡು ದನಿಕ್ಲು. ದಯೆ. ಮಾತೆರ್ಲ ತೆರಿನಕುಲು ಗೋಮಾತೆ ಗೋಮಾತೆ ವಂಡೇರು. ಒಂಜಿ ರಾಷ್ಟ್ರದ ಪ್ರಾಣಿ ಹೋಗುಗೆಂಡ ಕಾಡಿತ್ತನ ಪಿಲಿನ ವಂಡೇರು. ಈತ ಮಾತ ರಾಜಕೀಯದಕುಲು ಈತದ್ದ ಪಾತೆರ್ನಗ ಒಂಜಿ ಗೋಮಾತೆ ದಾಯ ರಾಷ್ಟ್ರ ಪ್ರಾಣಿ ಮಲ್ಪೆರ ಬಲ್ಲಿ. ಯೋಚನೆ ಪಡೆಯಲ್ಲ. ಬಂದ್. ಎನ್ನ ಯಾಕಂದ್ರೆ ಬರ ವಿಚಾರ ಪೊಡ್ಮಗಲ್ಲ ಮಂಡೆ ಹೋಗು. ದಯ ಪಂಡಿಗೆ ಕಾಡಿತ್ತಗ್ಲತ್ತ ತಿಂಜ ಕಲ್ತದ ಅಂಚನೆ. ಬಂದ್, ಸರಿ. ವಿಷಯ ಹೇಳ್ತೀನಿ. ಅವ ನಂಗೆ ಗೊತ್ತು. ದನಿಕ್ಲೆ ಎಂಕಂತೂ ಬೋಡಿಯನ್ನೇ ಉಂಟು. ಓಡುತ್ತೇನೆ. ಕೋಡೆತ್ತು ಪ್ರಾಣಿ ಪೆತ್ತದಲ್ಪ. ಪೆತ್ತದಲ್ಪ. ಈರೊಂಜಿ ಉಂಟನಗ ನೆಂಪು ಜೀವನ. ಅಂದ್ರೆ ಓರು ಉಂತ ಬಂದು ಗೊತ್ತಾಗ್ತದೆ ಸರ್. ಅಮಸ್ಸರ ಗುಂತಾವಣಿ ಬರ್ಪುಂಡಿ. ಅಂದ ಸರಿ, ಒಂದು ಓನ ಅವು ಜಾಗೆ ತೂದು ಉಂತಾವಡಿ. ಪೆತ್ತದ. ಅಂದ. ಕೋಡೆತ್ತು ಮುರಾಣಿ ಯಾನ್ಲ ಎಣ್ಣ ಬುಡೆದ್ದಿಲ್ಲ. ರಡ್ ರಡ್ ಉಂಡುದು ಎಣ್ಣೆ ಇಲ್ಲಲೆ ಎಣ್ಣ ಬುಡೆದ್ದಿನೊಟ್ಟಿಗೆ ಜತ್ತದಿತ್ತದ. ನಿನ್ನ ಬುಡದಿ ಜಪ್ಪನ ಬುಕ್. ಅದಂಚ ಮಲ್ಲಕುಲೆ ಸೇವ್ರ ನಂಕದೆ. ಅಂದ ಮಲ್ಲಕ ವಿಷಯ ಉಂಟು. ಕೀರ್ತನ ಉಂಡ. ಮತ್ತೆ ಅಂಚೆ ಈ ಪನ್ನೆಗ್ ಬನ್ನಿ ಅಂಚ ಮಲ್ ಮಲ್ಪೇರ್ನತ್ತೆ. ಏಬು? ಹಾ. ಅಂಚ ಅಂತ್ರೆ. ಆವಪ್ಪ. ಅಂಚ ದನಿಕ್ಲೆ ಮತ್ತೆ ರಾತ್ರಿ ಒಂಜಿ ಶಬ್ದ ಬರ್ತದೆ. ಪಟಕ್ಕ ಎಚ್ಚರಿಕೆ ಅನ್ನಿ. ಎಚ್ಚರಿಕೆ ಅನ್ನಕ್ಕೆ ಎನ್ನ ಬುಡಿದ್ದಿ ಎನ್ನ ಕೈತಾಗಿ ಜಾಸ್ತಿ. ಈ ರಾತ್ರಿ ಇಲ್ಲಲೇ ಉಪ್ಪನ. ಎಣ್ಣೆ ಇಲ್ಲಲೆ ಎತ್ತುವೆ. ಹಾ ಸರಿ ಸರಿ ಅಂಚ ಇಂಚ ತೂಪೆ. ಎನ್ನ ಬುಡಿದ್ದಿ ಒಂಜಿ ದೀಪ ಬತ್ತೊಂದು ಪಿದೈ ಜಾಲ್ಡೆ ಒಂದುಲ್ಲ. ನಿನ್ನ ಬುಡೇದಿ ಅತ್ತ ಕುಲವೇ. ಕುಲ ಎನ್ನ ಬುಡಿದ್ದಿರ್ದು ಕುಲ ಅವು. ಹಾ ಹಾ ಸರಿ ಸರಿ ಓರೋರು ಎಂಕೆ ಬೊಡಿಗೆ ಅಪ್ಪನ ಬುಡಿದ್ದಿಂದು ನಾಗ. ಇಂದು ಗೋಪುಣಿ ಬುಡಿದ್ದಿ. ಹಾ ಬುಡೇದಿ. ತುಳಿ. ಕಂಡನಿ ಬುಡಿದ್ದಿಂದಂಡ ಅವು ಒಂಜಿ ಮೋನಿದ ರಡ್ಡು ಕಣ್ಣಿತ್ತಲೆ ಕತೆ. ಅಂದ. ಏಪಲ್ಲ ಬುಡಿದ್ದಿನ ಮಿತ್ತು ಕಂಡನಿ ರಡ್ಡು. ಸಂಶಯ ಬರಿಯದ ಬಲ್ಲಿ. ದಪ್ಪ. ಸಂಸಾರ ಸಂಶಯ ಬರ್ತದ. ಸಂಕವಾಸನ. ಸಂಕಮಸ. ಸಂಸಾರದ ಸೊನ್ನೆ ದೆತ್ತಂಡ ಸಸಾರ. ಅವು ನಿನ್ನ ಆಂಡು. ಎಂಕ್ ಎಂಕ್ ಈತು ಗೊತ್ತಿತ್ತದ್ಲೆ ಎನ್ನ ಬುಡೆದ್ದಿನ ಮಿತ್ತು ಹನುಮಾನ್. ಸಸಾರ ಅನ್ನತ್ತ. ಬುಡೆದ್ದಿನ ಮಿತ್ತು ಒಂಜಿ ಹನುಮಾನ್ ಬರ್ತದೆ. ಓ ಓ ಬತ್ತು ಅನುಮಾನ ಹಾ ಅವೇನು ಮಿತ್ತೆ ಪೋಜಿ ಬೇತನೆ. ಓರೋರಿಗೆ ಕೂಳು ಒಯ್ ಕೊಡ್ದೆ. ಹಾ ಹಾ ಸರಿ. ದುಃಖ ದುಃಖ ಎನ್ನಿನ ಬೇಜಾರಾಪುಂಡು. ಸರಿ. ಇಂಚ ಒಂಜಿ ಅನುಮಾನ ಎನ್ನ ಬುಡಿದಿ ಓಡಿ ಬಾಪ ಜಾಲ್ಡಿ ಜಪ್ಪಂದು ಬತ್ತೆ. ಬಣ್ಣಗ ಎದುರು ಇಂಚ ಎಂಕಲ ಇಲ್ಲದ ನಡುಟು ಬೈಲು. ಆಮೇಟ್ಲ ಸುಮಾರು ಇಲ್ಲುಂಟು. ಆ ಎರೆಡು ನಕ್ಕರದಾರ್ನ ಇಲ್ಲ. ಹಾ ಹಾ ನಾಗರಾಜ ಅಣ್ಣೇರು. ಅಂದ ಅಂದ. ಆರ್ನ ಇಲ್ಲ ಅಲ್ದಲ್ಲ ಒಂಜಿ ದೀಪ ಬರೋದು. ಲಕ್ಷ ದೀಪನ. ಲಕ್ಷ ದೀಪ ರಡ್ಡು ದೀಪ ಮತ್ತೊಂದು. ಅತ್ತ ಒಟ್ಟು ಸೇರ ಲಕ್ಷ ದೀಪ ಆಪುಂಡು ಮಾಂತೆರ್ಕೊಂತಲ್ಲ. ಓಲ್ ಮಾತೆಲ್ಲ ರಡ್ಡೆ ದೀಪ ಬೋಡು. ಹಾ ಹಾ ರಡ್ಡು ದೀಪ ಒಣಗ ಓಡಿ. ದೀಪ. ಅವು ದೀಪ ಒಣ ಓಡಿ ಲಕ್ಷ. ಅಂದ ಅಂದ ಹಾ. ಅಂಚ ದನಿಕ್ಲೆ ಎಂಕುಲು ಯಾರು ಒಂಜಿ ಅಣ್ಣೇರ್ ಯಾರು ದೇವರ್ಲೆ ಕೈ ಎಂಕ್ಲೆ ಪೂರ. ಎಂಕ್ಲೆ ಒಂಜಿ ತತ್ತಂಡ ಸಾಧಿ ಪನ್ಪುನ. ಅವನ್. ಧರ್ಮ ಮಿತ್ತುಲ ಎಂಕ್ ಅನುಮಾನ ಬರ್ತದೆ. ಆರು. ಬಂಗಾರ ನಡಮನ್. ಹಾ, ಸರಿ. ಬಜಿ ಪಾಪ. ಅಂದ. ಪಾಪ ಅನ್ಪುಣೆ ಅರೆ ಗೊತ್ತುಜ್ಜಿ ದಾತ ಪಾಪ. ಆತು ಸಾಧು. ಎಂಕ್ ಇಂದು ದಾತ ಆವೊಂದುಂಡು ಅಣ್ಣಗ ರಡ್ಡು ದೀಪಲ ಎಂಕ್ಲ ನಡು ಬೈಲಿಡ್ ಒಂಜಿ ಕಿದೆ ಉಂಡು. ಹಾ ಹಾ ಕಿದೆ ಎನ್ನ ಎನ್ನ ಇಲ್ಲಿ ಈ ಮೇಕ್. ನಡು ಬೈಲಿಡ್ ಕಿದೆ. ಈ ಕಾಂಡಗಿಂಚ ಉಪ್ಪುನಾಡಿಗೆ ಅದು ಬೇಗ ಕೊಡತ್ತಾ? ರಡ್ಡು ಗಂಟೆ ಕಡತ್ತುಂಡೈ ನಡುಬೈಲ್ ಮುಲ್ಪ ಪುತ್ತೂರು ನಡುಬೈಲ್ ದತ್ತು. ಹಾ, ಸರಿ ಸರಿ ಸರಿ, ನಾನು ಯೋಚನೆ ಮಾತ್ರ ಅಂಚ ನಡು. ಹಾ, ಆವಪ್ಪ, ನಿನ್ನ ಊರದ ಪುದಾರಿ. ಹಾ, ಸರಿ. ಫೋನ್ ಮುಟ್ಟ ಮುಟ್ಟ ಪೋಪೆ, ರಡ್ಡು ದೀಪಲ ಕಿದತ್ತೊಳ ಬಾರಿ ಬೇಜಾರ. ಇಂಚ ತೂಕೆ ಪುಡಿ ದಿಬುಲ್. ಮತ್ತೆ ಪೋಲಂಡ ಕಿರಿತೊಲ ಇಡೋಲ್ಲ, ಪೂಜೆ ದಲ ಮಾಡ್ತೀರಿ. ಸಾವುದ ಪೂಜೆ ದನಿಕ್ಲೆ ಈರ್ಲ ಪೊಕ್ಕಾಡಿಲ್ಲ ಕುಸಲ. ರಾತ್ರಿ ಏರೆಗ್ಲ ಕಾಣ. ದಯ ಬಂದ ಕೆಲವು ಗೋಧೂಲಿ ಲಗ್ನ ಒಂದಿಪ್ಪು. ಗೋಧೊಲಿ ಬಯ್ಯಾಗ ಮಧ್ಯರಾತ್ರಿಗೆ ಹೆಚ್ಚಿನ. ಹಾ ಹಾ, ಸರಿ ಸರಿ. ಈರ್ಲ ಒರ್ರೊರ ಸರಿಯಾಗ್ಲೆ ಕಾತೆ. ದಯ ಬಂದ ಈ ಪಾತ್ರೆ ಪಾತ್ರೆ ಪೋಪುಂಡು. ಈರು ಪಾತ್ರೆ ಪೋಪುಂಡು, ಹೆಂಗ್ ಬೋದು ಪಾತ್ರೆ. ಹಾ, ನಾನು ಸರಿ. ಇಂಚ ತೂಪೆ ಬುಡೆದಿ ಬುಲ್ತೊಂದುಲ್ಲಾರು. ನಕ್ಕರೆ ದಂಡೇರು ಸಮಾಧಾನ ಅಂತೊಂದುಲ್ಲೇರು. ಆಪುನ ಮಾದು ಬೋಂಡುಂಬಲ್ಲೆ ನಾಳೆ ಬೇಜಾರು ಮಲ್ಪೋಚು. ನಮ್ಮ ಆಯದ ಪಂಕ, ನಿನ್ನ ಕಂಡನ ಲೆತ್ತು ಪಂಕ. ಓದು ತೂಪೆ ದಾದ. ಮಲ್ಲ ಜಾತಿದ ಪೆತ್ತಜ್ಜಿ. ಅಂದೆ. ಅರ್ಧ ಪೆತ್ತ ಇಜ್ಜಿ, ಅರ್ಧ ಪೆತ್ತ ಇಜ್ಜಿ. ಇನ್ನು ಸಂಶಯನೇ ಬೇತೆ ಅದು ಒಂದನ್ನು. ಇದು ಏನು ಸಂಶಯ ಸರಿ ಇತ್ತು. ಓದು ತುಣಗ ಬೇತೆ. ಹಾ ಹಾ. ಮಲ್ಲ ಜಾತಿ, ಮಲ್ಲ ಜಾತಿದ ಪೆತ್ತ ಅದೇ. ಯಾತ್ ಬಂಗೂರ್ ತಾಂಗ್ತೀನಿ ಬೆತ್ತಾವ. ಹಾ, ಪಿಲಿ ಪಿಲಿ ಕೊಣುತ್ತೀನಿ. ಪಿಲಿ. ಪಿಲಿ ಪಟ್ಟು ಕೊಣುತ್ತೀನಿ ಪೆತ್ತ ಅಂತ. ತಿಂತೀರ ಅರ್ಧ ಕೊಡುತ್ತ. ಕೊಣುತ್ತ ಅವಳ ಬೊರಿಪ್ಪುನೆ ಮೀನಿ ಪಿರೋದ ಮೀನಿ ಪಟ್ಟು ಕೊಣುತ್ತೀನಿ. ಅದು ಹೂ ಕೊನೊಂಡ್ಲ ಪೆತ್ತ ಜೀವನ ಕೊನೋಡತ್ತ. ಔಷಧ ಪೆತ್ತಾಗ ಬಂತೀರಿ, ಬೊರಿಪ್ಪುನ ಪೆತ್ತ ಅಂದ್. ಹಾ, ಬೇರೆ ಪಿಲಿತ ಬಂತೇರೇನ. ಹಾ, ಹಾ. ಕಾವಂದನ ಹಾಕಲು ಆಯ್ತು. ಪಿಲಿ ಮಂಡ್ಯ ಹಚ್ಚಿ ಅಂದ್ರೆ ಒಂದು ವಾರ ಪೇರು ಮಾರೋಲಿ ಅಂತ. ನಮ್ಮ ಮಂಡೆಗಿಜ್ಜ. ಇದು ಎಂಕೊತ್ತು ನೀರೇ ಗೊತ್ತುಂಟು, ಪಿಲಿ ಕೊತ್ತುಜ್ಜತ್ತ. ಹಾ ಹಾ ಸೇಫ್ ನಾವು. ನಿನ್ನರ್ ಜಾಸ್ತಿ ಬುದ್ಧಿ ಅಂತ ಪಿಲಿ. ಮುಖದಾದ ಎದುರ್ದ ಮೇಕು ಅಂತ ಅರ್ಕಂಜಾಲ ಫಾರಾಡಂದು ದಿಯೆ ಬೆಟ್ಟ ಬೆಟ್ಟ ಮುಟ್ಟು ಜಾತಿ. ರೈಟ್ ಮಟ್ಟಿಗೆ ಇಂಚ. ಅವಳ ಮುಖ ತುನಗ ಅವು ಪಿಲಿ ದಾಯ ಕೊಂಡೊಯ್ನಿ. ಪಿಲಿ ಎಲ್ಲಿಯ ಬೆತ್ತ ಮಲ್ಲ ಇಡೀ ಕೊಣಾರ ಜಗ್ ಪರ್ತು ಕೊಣ. ಅದು ಒಂದೇ ಪಾತ್ರ ನೀ ಬೇಚಿಕ್ಕಿಲ್ಲ ನೋಡಿ, ನಿನ್ನ ಮಂಡೆ ಕಲ್ದಾಕ್ತಿದ್ದ. ಓ ದಕ್ಕಲ್ನ ಪಿಲಿ ಕೊಣುತ್ತಾನೆ ಅಂದಿದೆ. ಅವು ಎಲ್ಲಿ ಪಿಲಿ ಅತ್ತ ಅವು ಎಲ್ಲಿ ಕೊಡುದು? ಪಿಲಿಯ ಕೊಣುತ್ತೀನಿ ಮಾತು. ಇದು ತೂತಾನೆ. ಅಯ್ಯೋ ದೇವರೇ, ಪಿಲಿ ಕೋಣ ಗಂಚ ಕೋಣ ಗಂಚ ಚೀಲೋಡು ಬಾತೊಂದು ಕೊಯ್ಲೆ. ಅವು ಎಲ್ಲಿ ಮಾಡ? ಪಿಲಿ ಪಟ್ಟ. ಪಿಲಿ. ಹಾ, ಪಿಲಿ. ಅಂಚ ದನಿಕ್ಲೆ. ಬುಕ್ಕದ ನಮ್ಮ ಒಂಜಿ ಹಿಂದೂ ಸಂಸ್ಕೃತಿತ ಪ್ರಕಾರ ಬೆಟ್ಟನ ಕೋಣೋದು ಭೂತ ಮಾಲೆ ಮಾತವಾಡ್ದು ಗುಂಡಿ ದೆತ್ತು ಕೌಲ್ತುದು. ಒಂಜಿ ಕೈ ಮುಗಿದ್ದು ಬತ್ತೆ ತಾರ ಹಾಕುದು. ದನಿಕ್ಲೆ ಆನೆ ಕೇಳುದು. ಪಿಲಿ ಬೆತ್ತನ ಪತ್ತು ನೋವು ಸಹಜ. ಕೋಲು ಬತ್ತೋಡು ಕಾಡು ದಂಡ ಬತ್ತೋಡು. ಅಂದ. ಇಂದು ಊರು ಊರು ಗುಂಜತ್ತದ ಕಿದಕ್ಕೆ ಬತ್ತದ ಒಂಜಿ ಪೆತ್ತಾನ ಪಿಲಿ ಬತ್ತುಂಡ ಪಿಲಿತ ಕೆಪು ಸಂಡೆ. ಎಕ್ಕ ಪಿಲಿತ ಮಿತ್ತು ಬಾರಿ ಭಯ. ಯಾರುಂಡ ಬೇನೆ ಇಲ್ಲಡಿಗೆ ಮಾರನೇ ಬಿದ ಕೊಡ್ತದ ಐನ ಐನ ಆಜಾಜಿ ಪಿಲಿ ಬರ್ಪ ಸಾಲ ಮಾಡ್ತಲ್ಲ ಐನು ಕೊರ್ಪೆ. ಪಿಲಿತ ಉಪದ್ರ ಉಂಡಪ್ಪ ನೀವು. ಪಿಲಿತ. ಬುಕ್ಕ? ಪಿಲಿ ಪಿಲಿಕ್ ಸಣ್ಣ ಮಿರಟ್. ಇಂಚಿದ್ದು ಸಿಮ್ಮು. ಸಿಮ್ಮು ಸಿಂಹ. ಸಿನಿಮಾ. ಸಿನಿಮಾ ಸಿಂಹ. ಅವು ಬರ್ಪುನಿ. ಅವುಳ ತಿನ್ಪಿನಿ. ಬೊಕ್ಕ ಒಂಜಿ ದಾಲಜ್ಜಿ ಎಂಕುಲು ಇಲ್ಲದ ಇತ್ತೆ ಕಾಡಿಡೆ ಪಾಯರೆ ಹೊತ್ತಿಜಿ. ಈತ್ ತೋರ ಮುಲ್ತ ತುದ್ದ ಪ್ರೈಮರಿ ಅಲ್ಲ ಇಡೀ ಕಣ್ಣಿಂಗುಂಡೆ ಏಟಕ್ಕಿನಿಂದ ಬುಳುಕ ನಿಂಗು. ಅವ ಅಂದ್ ಪ್ರೈಮರಿ. ಸರಿ ಕೂತವೆ. ನಮ್ಮ ಕಣ್ಣಾಡಿ ಏ ಏತು ಬಾವು ಮಲ್ಲ ಉಂಟು? ಈತ್ ತೋರ ಮುಲ್ತ ತುದ್ದ ಕಣ್ಣಾಡಿ ಏ ಬಾವು ಅಂತ. ಪೆರ್ಮರಿ ಮಲ್ಲ. ಪೇರ್ಮಾರಿ. ಪೆರ್ಮರಿ ಪೆರ್ಮರಿ ಮಲ್ಲ ಮರಿಯು. ಅವು ಬುಳುಕ. ಅವು ಸಾಧು ಬಾರಿ. ಹೋದೆ ಸಾಧು ಇಜ್ಜಿ. ಇಡೀ ದಿಕ್ಕಡ ನಿಂಗು. ಅವು ಇಡೀ ದಿಕ್ಕಡ ಮಾತ್ರ ನೀವು. ಬೊಕ ಎಂಕ್ಲೈನ್ ಬಲ್ಲಡು ಮಾತ ಕಟ್ಟೆದು ಕೊಡೋದು ಆಪೆದ ಗುಡ್ಡೆಡು ಉಡ್ಪುನ. ಆಪೆದ ಗುಡ್ಡೆ ತಕ್ಕೊಂಡು ಈಪೆದ ಗುಡ್ಡೆ ಇದು ರಡ್ಡು ಮೇಲಗು ಕೊಯ್ಲಕ ಪೋಂದೆ. ಹಾ, ಸರಿ. ಉಚ್ಚದ ಉಪದ್ರ ನಂಚ ನಾನ. ಬೊಕ್ಕ ಒಂಜಿ ಕ್ರಿಸ್ಮಸ್ ಅಂದೆತ್ತ ಉಪದ್ರ ಸಣ್ಣ ಪಕ್ಕಿಲೇನ ಅವಸ್ಥೆ. ದೇವರೇ, ಒಂಜಿ ರಡ್ಡು ಜಾತಿದವ. ಅಂದ. ಇತ್ತೆ ಎಂಕಲ್ಡ ಏರ್ದಳ ಬೀಜೊನೆ ಏರ್ದಳಿ ಅಂದ ನನಗೆ. ಒರೆ ಎಂಕ್ಲ ಮಾತ ಬಿತ್ಯ ಬಿತ್ತದ ತರಕಾರಿದ ಬೀಜ. ತರಕಾರಿ. ಐದು ಪಕ್ಕಿಲ್ ತಿಂದ. ಐದು ಮುಗುಳು ಮಾತ ಅಂದ್ರೆ ನಮ್ಮ ಅಧಿಕಾರಿಗಳಿಗೆ ಒಂಜಿ ಮನಾಯಿ ಗೊತ್ತಾನ ಮಾತ ಮುಲ್ತ ಅಧಿಕಾರ ನಮ್ಗೆ ಬಾರಿ ಅಡ್ಡೆ ಜನಕ್ಕಳು ಅಕ್ಕಲ್ದೆತ್ತಿನ ಬೀಜ ಸಮೇತ ಹೊಣ ತೋರಿಸಿ. ತರಕಾರಿ ಬೀಜ. ನಿಗ್ಲು ದನಿಕ್ಕಲ್ದನೆ ಪೂರ ಕೇಳು ಚೆಂಗಲ್ ಇತ್ತನ ಕೊಡ್ತು ಇಲ್ಲ ಇತ್ತನ ಪೂಜಿಸಿ ಕೊಡ್ತೀವಿ. ಐನ್ ಮಿಥ್ಯ ಐನ್ಲಾ ಪಕ್ಕಿಲ್ ತಿಂತು. ಪಕ್ಕಿನ ಉಪದ್ರ. ಅಂದ. ಹಾ, ಹೂ ಮಾತ್ರ ಪಕ್ಕಿ. ಹೌದಾ, ಅವು ಪಂಡ ಸುಮಾರು. ಸುಮಾರು ಉಂಡು, ಹಾ. ಸುಮಾರು. ಆ, ಒಟ್ಟು ಪಕ್ಕಿ. ಆ, ಒಟ್ಟು ಬಕ್ಕಿಲು. ಕಾಪುನ ಪೂರ ಬಕ್ಕಿಲಿ. ಈ ಮಾತ್ರ ಪಾತೇರ್ನಿ ನಿಕ್ ಮಾತ್ರ ಸಮಸ್ಯೆ ಆಯಗದಲ್ಲ, ಸಮಸ್ಯೆ ಇದೆ. ಸಮಸ್ಯೆ ಉಂಟು, ಇನ್ನ ಸಮಸ್ಯೆ ಪೂರ ಅರೆ ಬಂದಿಲ್ಲ. ಹಾ. ಈರೇ ಬಗ್ಲೋಡು ಬಾಕಿ ದಿನ ಹೆಂಗ್ ಸಹಿತ ಮನೋಡು. ಹಾ, ಸರಿ. ಒಟ್ಟು ಸೇರ್ಬಿನ್ ತೀರ್ಮಾನ ಅಂತ ನಾನೇ? ನಾನೊಂಜಿ ದನಿಕ್ಲೆ ಕೇಂದ್ರ ಒಂಜಿ ಮನವಿ ಕೊರ್ಪ ದಾಲ ಆಪುಂಡ ಆಪುಂಡು. ಅರ್ಲ ಅಥವಾ ತೊನ್ನವಳಿ. ಅವ ಆರು ಮಲ್ಪಡ ಬೇತ ಒಂದು ಬರೆತಿನ ಅಂಚ. ಹಾ, ಸರಿ. ಆಂಡ ನಿಕ್ ಮಲ್ ನಿಕ್ ಪಂಡಂಜ ದೂರಗು ಯಾನ ನಿಕ್ಲೊಟ್ಟು ಒಟ್ಟು ಬರ್ತದ ಬೋಂಡ ತಯಾರ ಯಾನ ತಯಾರು ಆ ಪ್ರಾಣಿ ಓವಾಡು. ಅತ್ತೆ ದನಿಕ್ಲೆ ಈರು ದಾಂಡಿ ಈರು ಬತ್ತನೆಂಕ್ಲೆ ಬಾರಿ ಅತ್ತೆ. ಅಂಡ ಇತ್ತೆ ಎಂಕ್ಲು ಬೇತೆರ್ಲ ಪನ್ಪುಲೆ ಕೆಂಜಿ. ಇತ್ತೆ ಎಲ್ಲ ಜನಕುಲು ಯಾರು ದನಿಕ್ಲೆ ನಂಜಿ ಕುಳ್ಳು ಸೈಯರ್ಲ ಉಡುಪು. ಅಂದೆ. ಎಂಕ್ಲು ಬೊಕ ದಾದಾಲ್ ನಿಜಿನ ಊರು ಬಿಡೋಡು. ಬೇತೆ ಊರುಗು ಇನಿ ವಾರ ಹೊತ್ತು. ಅಂಡ ಬೋಂಟೆ ಬೋಪುಣ ಸರಿ, ಕೆಲವು ಸಿದ್ಧತೆ ಬಡ್ಚೆ ಬೋಂಟೆ ಬೋಪುಂಡ್ಲ. ಬೊಕ ನಮ್ಮ ಪೇಂಟೆ ಬೈಲೇಕ ಬೋಟೆ ಉಂಡ. ಅವಂದೆ ಓ ಮಂತ ಬೋಡಾಪುಂಡು. ಎಂಕ್ ಸುಮಾರು ಬಗೆತ ಬೋಟ್ ಹಾಕೊಂಡು. ಒಬ್ಬಕ್ಕ ತಿಕ್ಕು ನಿಂತೆ ತೊನ್ನೆ. ಎಂಕ್ಲೇ ಬೋರ್ಡ್ ಉಂದಲ್ಲ. ನಿಕ್ಲಡಪ್ಪ ಅಂಚ ಬೋಡಾಪುಂಡು, ಅಂಚ ತಯಾರಿ ಉಂಡು ನಿಕ್ಲಡ. ಆಟದಾಗಲ. ಅಂದ ಅಂದೆ. ಆಯಲ ಆಯಲ ಕಡ್ದಿನ ತಯಾರಿ ಇಲ್ಲಿ. ಹ್ಮ್ ಹ್ಮ್ ಸರಿ. ಎಲ್ಲ ತಯಾರಾತಿ. ಒಂಜಿ ತಯಾರಾತೆ. ಹಾ, ಸರಿಯಪ್ಪ, ತಡಮಲ್ ಸರಿ ಅತ್ತೆ ಆಯ್ನದ್ ಬೇಗ ಬೋಂಟೆ. S S F. S S F. ಹೆಚ್ಚಿನವು. S S F. ಬಚ್ಚಿರ್ಬೋದು. S F. ಹಾ. ಎಸ್ ಎಫ್. ಭಾರಿ ಬೋಂಟೆ, ಭಾರಿ ಬೋಂಟೆ ಉಂಡು. ತನಿಕ್ಲೆ. ಹಾ. ಒಯ್ಟ ಮತ ಗಾಲಿ ಬಾರ ಅಪ್ನು ಪೂರ ದಿಕ್ಕಡೆ ಬೋಂಡೆಲ್ಲ ಬಚ್ಚಿರಿ. ಹಾ, ಅಂಚ. ಈ ನಮ್ನೆ ತಂಜಿ ಉರುಸಿ ನೀದು ಇಲ್ಲಿ. ಉರ್ಸು. ಇರ್ನಂಜಿ. ಹಾ. ಉರುಪು ಉರುಪು. ಉರುಪು, ಹಾ. ಒಬ್ಬ ಎನ್ನ ಗಂಟು ಮುಂದೆ ಪೂರ ಉಂಡು ನಿನಿ ಗೊತ್ತಾಯ್ತು. ಈ ತರ ಬಂತು. ವಾನ ಮೊನ್ನೆ. ಹಾ, ಅಂದ. ಬೋಂಟೆ. ಏಪಲ ಕೆಟ್ಟ ಸುಧಾಪ ನಮ್ಮ ಬೋಂಟೆ ದೇರ ಅಂತಂದುಲ. ಒಂಜಿ ಏಳನ್ಮ ಅಡ್ಡ ಊರ್ದ ಆತಂಡು. ಅಂದ ಅಂದ. ಇತ್ತೆ ಕೆಲವು ಪೆಟ್ಟ ಆತಂಡು. ಏತು ಹೊರ್ತಕ ಮೂಲ ಅಡ್ಡ ಊರು ಅಂದ್ ಬಂದ ಕೆಲವು ಪೆಟ್ಟಾಯಿನವು ಲಕೊಂದು ಹೋತು. ಬುಕ್ಕ ಪೂರ್ಣ. ದೂರ ಬೋತು ಬುರಿ ಎಲ್ಲ ಊರು. ಅಂದ ಅಂದ. ಕೆಲವು ಮೂಲೆ ಬುರಿ ಎಲ್ಲ ಬುರಿ. ಪನಿಯರ. ಅಂದ ಅಂದ. ಬಾರಿ ಬಾರಿ ಬರುದು ಬೋಂಟೆ. ಬೋಂಟೆ ಅಂಡ್ ಮಾತ ಮುರುಗೋಲ್ ಮಾತ ಒಂಜಿ ನಿತ್ರಾಣಗು ಬೈದ ನಿತ್ರಾಣಗು. ಶಿರವಿಯು. ಹೋಯ್ತುಗತ್ರ ನಿಯಂತ್ರಣ. ಹಾ, ನಿಯಂತ್ರಣಗು. ಒಯ್ಕೊಂಡೆಲ್ಲ ಬತ್ತಂಡ. ಬತ್ತುನ ಅಂಡ್ ಹಾ. ನಂಕದಲ್ಲ ಮುರುಕೋಳಿನ ಕೇರೋಡುಂದಲ್ಲ ಉದ್ದೇಶ. ಹ್ಮ್, ಹ್ಮ್. ಅಂದ ಅಂದ. ದಯವಣ್ಣ ನಮ್ಮ ಇನಿ ಮುರುಕೋಳಿ. ಅವಿನ ಉಪದ್ರ ಕಡಿಮೆ ಆವಡ್. ಇನಿ ನಮ್ಮ ಮಾತೆಲ್ಲ ಮುರುಕೋಳಿನ ಕೆರೊಂದೆ ಪೋಂಡ. ಎಲ್ಲ ಎಲ್ಲ ದಾನಿಗೆ. ಜೋಕುಲೆಗ್ ನಮ್ಮ ಚಿತ್ರೋಡು ದೋಜಾವಡವು. ಅಂದ. ನಮಗ ಓವು ಆನೆ. ನಮಗ ಓವು ಪಿಲಿ, ನಮಗ ಒಂದು ಸಿಂಹ, ನಮಗ ಒಂದು ಮಂಗೆ. ಅವ್ ನಿಕ್ಕ ಪೂಜಾ. ಅದು ಏನ್ ತೋಜಾವಣೆ. ಹಾ ಹಾ, ಈ ತೋಜ. ಹಾ, ಸರಿ ಸರಿ. ಸಂಚಾರ ಬಲ್ಲಿ ಎಲ್ಲ ಮುರುಗೋಲ್ಲ ಬೋಡ. ಅಂದ ಅಂದ. ಅಂಚಾದ ಬೋಂಟೆ ಬಾರಿ ಪೊರ್ಲ. ಹಾ. ಓಲಾ ಒಂಚೂರು ಪರ್ತೋಳಿಯ ನೀರ್. ನೀರ್, ಹಾ, ಬಾಜಲ ಒಂದು ತಿಂಗಳಿಗೆ. ಕಾಟಿ ಹೋದಿ. ಹಾ, ಸರಿ, ಬಾಜಲ್ದ ನೀರ್ ತೋಡ್ತಾ. ನೀರ್. ಎಲ್ಲ ಪೋಡು. ದಾದನ ಒಂಜಿ ಸ್ವರಕ್ಕೆ ಏನೊಂದುಂಡು. ನಮ್ಮ ನೀರ್ ನಾಡೊಂದು ವಿಧಜ್ಞ. ಅವು ನೀರ್ ನೀರ್ ಬರಿಯರೆ. ಅಂದ್. ಹಾ, ನೀರ್ ಬರ್ ಬುಳಿ ಪುಳಿ ಹೇಳ್ದ. ಒಂದು ದಾದಾದಿಪ್ಪಿ ಅವು. ಹೆಚ್ಚಿನಂಶ ಒವ್ವ ಒಂಜಿ ಮುರುಗೋಗು ಪೆಟ್ಟಾತ ಆಯ್ತ ಕಿನ್ನಿ ಬುಳಿಪುನ ದಿಪ್ಪು. ಅವು ಕಿನ್ನಿದ ಸ್ವರಳಕ್ಕೆ ಮುರುಗದ ಕಿನ್ನಿದಕ್ಕೆ ಉಂಡ. ತೂವೆ ತೂವೆ. ಕೆಬಿ ಸರಿ ಇಂದ. ಅವು ಬೇನೆ ನೀನು ತೂವೆ. ಅಂಚನ ಬುಲಿಪುಣ ಸರಿ ಕೆಬಿ ಕೊರ್ದು ಏನು ಒಂಜಿ ಬಾಲದ ಸ್ವರಕ್ಕೆ ಉಂಡತ್ತೆ. ಓ ಅಂದತ. ಒಂಜಿ ಕೆ ಬಿಡಿ ಸರಿ ಕೇನು. ಹಾ ಹಾ, ಇವ್ರು ಸರಿ ಕೆಬಿ ಕೊರ್ದು. ಅಂದಪ್ಪ. ಅಲ್ಲ. ಈ ಕಾಡುಡು ಒಲ್ತು ಬಾಲೆ. ಊರ್ದಿತ್ತಿನಗಳಿಗೆ ಸರಿಗಟ್ಟ ಆಪುಜಿಗೆಲ್ಲ ಅನ್ಪುಣ ಎಂಬತ್ತೊಂದು ನನಗೆ. ಅತಿ ಈ ಅక్కడ ಪಂಡ ಇಂಚ ಅಪಾರ್ಥ ಮಲ್ತು ಪಾತೆರ ಬಲ್ಲಿ ಅಂಡ ಈ ಎಂಚ ಪಾತೆರ ಎಂಚ? ಎನ್ನೆದ ಅಪಾರ್ಥ, ಎನ್ನೆದ ಅಪಾರ್ಥ ಉಳ್ಳೆ ನಿತ ಊರ್ದು ಕೆಲ ಜೋಕುಲು ಇಜ್ಜಾನೆ ಏತಿಜ್ಜ. ಆ, ಆ. ಅಪಗ ಕಾಡು ಆಪುಂಗೆ ಜೋಕುಲು ಇಜ್ಜನ್ನಂಗ್ಲ ಏತ ಮಂಡೆ ಇಚ್ಚುಡು. ಚಿನ್ನರ ಬಲ್ಲಿಯ ದಾದನ ಒಂದು ವಿಶೇಷತೆ ಉಂಡು. ಸೊರಟ್ಲೇಕ್ ಏನ ಗೊತ್ತಾ? ಅಪ್ನ ಕೆಬಿಕ್ ಏತ್ ದನಿಕ್ಲೆ. ಆ. ಈ ನಮ್ಮ ಇಂಚಲ ಉಳ್ಳ. ಅಂದ್. ನಮ್ಮ ನಮ್ಮ ಬಂಗಿಡ್ ಕರ್ಲಾತ್ ಕರ್ಬದ ಸರ್ಲ. ಅಂದ್ ಆ ಬಾರಿ ಒಂಜಿ ಬುಲ್ಪುನ ಬಾಲೆ ಆತ್ಮ ಒಂಜಿ ಕರುಡು ಆ. ಬುಡ್ದು ಬೋಲ್ಯ. ಅಂದ್. ಮೂಲು ಬಿಸತಿ ಲೆಕ್ಕ. ಊರು ಬಂಜಿಗೆ ಆ. ನಮ್ಮ ನಾಡು. ನಾಡು ಹೋಯ್ ಕೊರ್ತು ನಾಡು ಕರಿಯತ್ತೆ. ನಾಡು ನಾಡು. ತಾವು ಕೈದಿ ವನದೊಳಗೆ ಯೋಜಿಸಿದನು. ಓ ದೇವರೇ. ಮಕ್ಕಳಗೆ ಚಿಲ್ತೆಗೆ ಅಪ್ಪ, ಇದಕ್ಕೆ- ಬಾಲೆ ಬರ್ರ. ಅತ್ತ ಈ ಈ ಬಾರಿ ಇಸ್ಮಯದ ಬಾಲೆ ಅಂದೆ. ಹ್ಮ್. ತುಲೆ ಕಡೆ ಬುಲ್ತೊಂದಿತ್ತೆ. ಅಂದ್. ಈರ್ಬೋದು ಈರ್ಬೋದು ಮುಟ್ಟಿ ಉಳ್ಳೆ ಬುಲ್ಪು ನಿನ್ನುಂತಾಂಡೆ. ಉಂತಾಂಡೆ. ಕುಡ ಯಾನ ಕೈಟು ಬತ್ತಿ ಉಳ್ಳೆ ಕುಡ ಬುಲ್ಪುಂಡು. ಅప్పుడు ಎನ್ನ ಕೈ ಸೇರುಡುಂದೆ. ಒಂಜಿ ಗಡಿ ಜಾನ್ಪುನ ನಮ್ಮ. ಆ. ಓಲೆಲ್ಲ ಮಾತ ತಪ್ಪುಗು ಕಣಕ್ಕಿಗೆ ಬತ್ತಿನಗಳು ಬಾಳೆಂಜೆ ಪುಡ ಜಿತ್ತೇರ್ಂಡ. ಜಾರ್ಜಿ ಎಲ್ಲ ಸಾಧ್ಯ. ಬಾಳೆ ನಮ್ಮ ಕೇನ್ಗ ಉಳ್ಳೇರ ಕೇನ್ಗ. ಆ, ಒಳ್ಳೆ ಕೇನ್ ಬೋಂಡ. ಜಿಂಡ ಬುಕ್ಕ. ರೇವ ನಿನ್ನ ಮನಸ್ಸು ತೃಪ್ತಿ ಅವಡತ್ತ. ಎಲ್ಲ ಬೊಕ್ಕ ಬಾಳೆನ್ ಕಂಡೊಂದು ಎಂತ. ಅಂದ ಅಂದ ಏರಾಂಡ ಉಳ್ಳೇರ್ತದಪ್ಪ. ಏರಲ್ಲ ಬಾಲ್ಯದ ಅಪ್ಪೆಲ್ಲುಲ್ಲಾರ? ಅತ್ತೆ ಪೆಟ್ಟು ತಿನ್ಪುಂಡನೆ ಬೇಲೆ. ಬಾಲ್ಯದ- ಬಾಳದ ಅಪ್ಪ. ಅವು ಸುಮಾರು ಜನ ನಮ್ಮೊಟ್ಟಿಗೆ ಬರ್ತಾರೆ ಅಪ್ಪ ಉಳ್ಳೇರು. ಹಾ. ಅವು ಅತ್ತೆ ಈ ಬಾಲ್ಯದ ಅಪ್ಪೆಲ್ಲ. ಅಂಚಕ್ಕೆ ನೋಡು. ಮನಿ ಪೂಜಾರ ತಗ. ಆ, ಬೇತೆ. ಬಾಲ್ಯದ ಅಮ್ಮಲ್ಲು. ಅತ್ತ ನಮ್ಮ ಮುಲ್ಪಾಟ ಪೋವರ. ಅವು ಅಪ್ಪೆಲ್ಲ వండితే ಗಡಿ ವಿಜಯ. ಬನ್ನೇರ ಬಲ್ಲಿ ಕತ್ಲ ಬನ್ನೇರ ಬಲ್ಲಿ ಅಂತ. ಪನೋಲಿ ಇತ ಬಾಲೆಗ ಅಮ್ಮೆ ಒರಿ ಪಡ ಸಿದ್ದಮ್ಮಿ ಪೆರಲ್ಯ. ಹ್ಮ್. ನೇಲಿಯಮ್ಮಿ ಪೆರಲ್ಯ. ಹ್ಮ್. ಅವು ಅಮ್ಮಲ್ಲಿ. ಅಂದ್ರೆ ಅಕ್ಲೇಗ ಅಕ್ಲಾಯನ ಒಂಜಿ ಸ್ಥಾನಮಾನ ಅಜ್ಜ. ಬಚ್ಚಿ. ಆ, ಬಾಲ್ಯದ ಅಮ್ಮೆ ಎಲ್ಲಾರ ಈ ಬಾಲ್ಯದ? ಒವ್ವು ಈ ತೋಜ್ ಎಂಗ್ ಈರ್ ಆ, ಆವಡ ಆವಡ. ಈ ಬಾಲ್ಯದ ಅಮ್ಮೆ ಎಲ್ಲಾರ ಅಲ್ಲ? ಹ್ಮ್. ಯಾನ್ ಒಂಜಿ ಎಂಕ್ ದಾದನ ಒಂಜಿ ಮುಳ್ಳು ಉಳ ಇದ್ದು ಪನ್ಪುಣ. ಆವಡೆ ಹ್ಮ್. ಇತ್ತ ಇತ್ತ ಕೆಲ ಇಂಚಾಪುಂಡು. ಹ್ಮ್. ಓಲಾನ್ಲ ಅಪ್ಪೆ ಅಮ್ಮೆ ಗಲಾಟೆ ಮಲ್ತೊಂದು ಪಾಪ ಬಾರಿ ಬಂಗೋಡು. ಹ. ಇಂಚ ಪೋನಾಗ ಬಾಲೆನ್ ಮುಳ್ಜೆ ಪಡದು ಓಲ ಊರು ಬಿಡ್ತೇರ ಸಾಲ ಮುನಿ ಮಲ್ತದು. ಅಂಚಪುರ ಆರು ಸಾಧ್ಯ. ಎಂಚಿನ- ದಯಪಂಡ ಈ ಬಾಲ್ಯದ ರೂಪಂತೂ ನೇತುಲ ಸೂರ್ಯ ಚಂದ್ರ ತೇಜಸ್ಸು ಮೂಡನುಂಡು. ಓ ಬಾಲೆ ಆನು ಬಾಲೆ. ಆನು ಬಾಲೆ. ಆನು ಬಾಲೆ. ಆವಡಪ್ಪ. ದನಿಕ್ಲೆ. ಓ. ಇಸೆ ಅವ್ವತ್ತು. ಹ್ಮ್. ಇತ್ತ ನಮ್ಮ ಈತ್ ಲೆತ್ತನ್ಲ. ಹ. ಒಂಜಿ ನರಮಾನಿಲ ಬರ್ಪೂಜಿಂದಂಡ. ಅప్పుడు ಬಾಲೆ ಈ ಬಾಲೆನು ಕೊಣಪುಣ್ಣು ಬುಡುಪಿನ ಒಂಜಿ ಬೋಡಿಗೆ ಆಪುಜ. ಈ ಏರ್ಲ ಇದ್ದೀರ ಈ ಕಾಟ್ ಓ ಏರ ಬರೊಂದಿಲ್ಲ ಬರೊಂದಿಲ್ಲ. ಈ ಪರಿಯುಳೋಜಿಸಿದನು. ಒಂಜಿ ಬಾಲೆನ್ ಜಪ್ರಾದ್ ಸೀದೊಂಜಿ ಆ ಕುಟ್ಟಿನ ಬತ್ತೊಂದು ಗೋತಾರತ್ತ ತುರಾತ್ರೆ. ಸರಿಯಾದ ತೂತಾನ. ಮಹಾರಾಜ. ಆರ್ನ ಕೈಟ್ ಉಪ್ಪುನಂಚಿನ ತುಲ ಬ್ರಹ್ಮದಂಡ. ಹಾ ಅಂಚನೆ ಬೇರೆ. ತಪಸ್ವಿಲು. ಭೂತ ಪೈದಾರ. ಋಷಿಕುಲು ಯೋಗಿಲು. ಗೊತ್ತು ಜನ. ಸಾರಗಡ್ಡ ಬುರಪ್ಪ ತಪ್ಪ ನಿನ್ನ. ಅಯ್ಯ ಮಣಿಪಾವ. ಓ. ದೇವರಿಗೆ ಎಡ್ಡೆ ಮಲ್ಪೆರ ಮನಸ್ಸಿತ್ತನ ನಿನ್ನ ಎಡ್ಡೆ ಮಲ್ಪಡ ಎನ್ನ ಆಕ್ಷೇಪ ಇಲ್ಲ. ಆವಡಿ ಎಡ್ಡೆ ಹೋಯಿನ ಇಂಚಿನ ಆಶೀರ್ವಾದಕ್ಕೆ ತೊಂದುಲ್ಲ ಈ ಶಿವರ್ಯ ಏನ್ ಗೊತ್ತು ಜನ ಇದು ಏರು. ಮಹಾರಾಜ. ಹ. ನಿನ್ನನ್ನು ನಿನ್ನನ್ನು ತೂದಾನಾಗ ಹ. ಒಂಜಿ ಸುಸಂಸ್ಕೃತ ಲೆಕ್ಕ ತೋಜುವ. ಅಂದ್. ಅಂಡ ಯಾನು ಬರ್ಪುನಂಚಿನ ಪೊರ್ತುಗು ಹ್ಮ್. ಈ ಬಾಲೆದ ಅಮ್ಮೆ ಬತ್ತೆ ಅಮ್ಮೆ ಬತ್ತೆ ಎಂದು ರಡ್ಡು ಜನ ಪನೊಂದುಲ್ಲೇರು. ಹ್ಮ್. ಎಲ್ಲೆ ದಾನಿಗೆ ಏನನ ಅಕ್ಲೆ ಅಮ್ಮೆ ಎಂದು ಲೆಪ್ಪೆರ ಅಂತ ಪನ. ದಯಪಂಡ ದೇವತಾ ಸ್ವರೂಪಿಯಾದೀರ್ ಬೈ ಬೈದರಿಡೆಗಿ. ಎಂಕೊಂಜಿ ಅಮ್ಮೆ ಇಜ್ಜಿ ಬರ್ಪರೆ. ದಯಪಂಡ ಈ ಅಂಚ ಪಾತೆರದ ಆರ್ಲ ಪಾತೆರು ದಯಪಂಡ ಯೋಗಿ ಪಾತೆರ ಅಂಚಿನಡಿ. ಅಕಲ ಸುಮಾರು ಆ ಅರ್ಥ ಅರ್ಥ ಉಪ್ಪುಂಡು ಹ್ಮ್. ಮಹಾರಾಜ. ಹ. ಈ ಬಾಲೆ ಉಲ್ಪಡದು ಬತ್ತಂಡು. ಅಂದ್. ಈ ಬಾಲೆದ ಸಂಘರ್ಷದ ಬರ ಹ್ಮ್. ಉದಿತಿನಂಚಿನ ಈ ಬಾಲೆ. ಹ್ಮ್. ಆಂಡ ಈ ಬಾಲೆನ ಕೊನೋದು ಈ ತಾಂಕಲ ನಿನ್ನ ಅರಮನೆಡು ಹ್ಮ್. ಲೋಕಗುಲ ಎಡ್ಡೆ ಆಪುಂಡು. ಹ್ಮ್. ನಿನ್ನ ಅರಮನೆಗಳ ಎಡ್ಡೆ ಪುದರು ಬರ್ಪುಂಡು. ಹ್ಮ್. ನಿಕ್ಕ ಈಲ ಕೀರ್ತಿವಂತೆ ಆಪ. ಹ. ಪೋಪುನದ ಒಟ್ಟುಗು ಹ್ಮ್. ಈ ಬಾಲೆಗ್ ಹ್ಮ್. ಹರಿ ಹರೆ ಪನ್ಪುನಂಚಿನ ಪುದರ ದೀದು ಹ. ಅರ್ತಿ ಬಿರ್ತಿಲು ಒರುಡೆ ತಾಂಕುಲ ಪುದರ್ ಹ. ದುಂಬಗ್ ಹ್ಮ್. ಕಲಿಯುಗ ದೈವ ಪನ್ಪುನಂಚಿನ ಪುರಪುಲ್ಲ ಈ ಬಾಲೆಗ್ ಪಡೆಯುಂಡು. ಹ್ಮ್. 12 ವರ್ಷ ಕರಿನೇಡಿದ ಬುಕ್ಕ ಈ ಬಾಲದ ಕತೆ ಮಾತ ನಿಕ್ಕು ತೆರಿದು ಬರ್ಪುನು ಮಹಾರಾಜ. ಹ್ಮ್ ಅವಡೆ ನಿನಗೆ ದೇವರು ಎಡ್ಡೆ ಮಲ್ಪು. ಆವಡೆ. ಸ್ವಾಮಿ ಯಾರು ತಿಳಿಯಂಗದಲ್ಲ ಪಾತ್ರ. ಮಾಪು ಮಲ್ಪೊಡು ಈ ತಪ್ಪು ಕಟ್ಟೋಣ. ಈ ಈತ ಪೊರ್ತು ಓ ಸರಿ ಪಾತಿರ್ದಾಂದು ಬೋಡೆ ನನ್ನಾಡ್ಲ ನಿನ್ನ ಸರಿ ಮಲ್ಪೆರೆ ಮನಸ್ಸಿತ್ತಿನ ದೇವೆರು ಮಲ್ಪಡು ಎನ್ನ ಆಕ್ಷೇಪ ಇದ್ದಾವ ದೇವೆರೆ. ಕಾರ್ ಗಡ್ಡೆ ಉರ್ದು ಲಕ್ಕೆನಾ ತೋಜರ ಮೈಕ ಇನ್ನ ಮೈಕ ಮಾಯಕಾಡು ಪೈರು ಆತ ಬೊಕ್ಕ ಮೇರೆ ಸಾಧಾರಣದ ಸ್ವಾಮಿ ದೇವತಾ ಸ್ವರೂಪಿಯೇ ಭೂಮಿಗೆ ಜತ್ತಿ ಬತ್ತಿಲೆ ಯಾರು ಸ್ವಾಮಿ ಇಲ್ಲೇ ಬುಕ್ಕ ದೇವೆ ದೇವೆ. ಇಜ್ಜಿನ ತುಲೆ ಯಾರು ಪಾತೆರ್ ಒಂಜಿ ಒಡೆ ಮುಟ್ಟ ಅರ್ಥ ತುಲೆ ಅಂದ್. ಎಂಕೊಂಜಿ ಆಶೀರ್ವಾದ ಮಲ್ತಿಂತುಲೆ. ಹೂವ ಹೂವ ಅಂತ? ಆಶೀರ್ವಾದ. ದೇವೆರ್ ನಿನ್ನನ್ನು ಸರಿ ಮಲ್ಪು ಎಂದ ಎನ್ನ ಆಕ್ಷೇಪ ಇಜ್ಜಿ ಪಂಡ ದೇವೆರ್ ಆರೆ ದೇವರ ಆರೆ ಯಾನ್ ಎನ್ನ ಒಂದು ಪನ್ಪುನವು ಇಜ್ಜಿ ದೇವೆರ್ ನಿನ್ನನ್ನು ಸರಿ ಮಲ್ಪು ಎಂದ ಎನ್ನ ಪನ್ಪಿನವು ಆಕ್ಷೇಪ ಇಜ್ಜಿ. ದಯಪಂಡ ದೇವರ ಕಷ್ಟಲ ಕೊರ್ಪಿಲ್ ಸುಖಲ ಕೊರ್ಪಿಲ್ ಒಂಜಿ ಏತ್ ಅರ್ಥ ಉಂಡತಿ. ಅಂದು. ಅರುಳ್ಳದಾಲ ಎಂಕ್ ಸಾಪವರ ಆರ ಕೊರ ಕೊರ್ಪುಡಾರ ತಂಚೆ ಎಡ್ಡೆ ಪಾತೆಡೆ ಪಂತೇರಿ ನಮ್ಮ ಊರು ಕೆಲವು ವಿಷಯ ಅಮಸರ ಅಂತಾರೆ ಅಲ್ಲಿ ಅಂದ್ ಅಂದ್. ಒಂಜಿ ಚೂರು ತರೆಟ್ಟು ಗುಬ್ಬಿದಿ ಒಂದು ಬಾತೇರು ಉಂಟು. ಬುದ್ಧಿ ಬಾತೇರು ನೀನಂತ ಇದ್ದದೆ ನಾನು ಒಂಜಲ ಕಾಪೇನ ಅಂಚೆನ ಈರೆಡ್ದುಲ ಪೂಜೆಂಡು ಬುಕ್ಕ ಏನ್ ಯಾಪ ಸರಿ ಆವಪ್ಪ ಸರಿ. ದೇವರ ಅನುಗ್ರಹ ಇತ್ತು ನೇಪ ನೆಡ್ಡಾವ ಅವ್ವ ಸರಿ ಇಡೀ ನಮ್ಮ ಊರಿಗೆ ಊರಿಗೆ ಬೊಲ್ಪಾಯಿ ಬೋಲ್ಪಾಯಿಲ ಕಾತನಿತ್ತೆ ಈರೆ- ಪಂಡ ಎನ್ನ ಪೂಜಾ ಫಲ ದೇವರಿಗೆ ಸಂದಂಡಿ. ಇಂದು ಈರೆಗ್ ಬಾಲ್ಯ ತಿಕ್ಕಿನ ಇಡೀ ಊರಿಗೆ ಊರಿಗೆ ಒಂಜಿ ನನ್ನ ದುಂಬು ಗೊಂಜಿ ಇಂಕ್ಲಿಗ್ ಮಾತ ಒಂಜಿ ಕೇಂದ್ರ ಪತ್ಯಾರ ಅಂದಪ್ಪ ನಮ್ಮ ಪಂದಲ ರಾಜ್ಯದ ಇಡೀ ಪವಿತ್ರವಾದ ಭೂಮಿಯೇ ಇನ್ನು ಬೆಳಗುಂಡು ಖಂಡಿತ ದನಿಕಲೆ ಉದರಿಂಚ. ಈರಿಯತೋ ಬೇನೆ ಬೇಜಾಡಿತ್ತ ಅಂದ್. ಈರೆರ್ದು ಹೆಚ್ಚ ವ್ಯತ್ಯತೆ ಎಂಕುಲಿತ್ತ ಅಂದ್. ಬಂಗಾರ ಲೆಕ್ಕೊಂದ ದೇವರ್ ಲೆಕ್ಕೊಂದನ ಅರಸುಲು ಎಂಕುಲ ಈತ ಮಾತ ದಾನ ಧರ್ಮ ಮಲ್ತೀರಿ ಅಂದ. ಪೂಜೆ ಪುರಸ್ಕಾರ ಮಲ್ತೀರಿ ಅರೆಗೊಂಜಿ ಜೋಕುಲೆನ್ನು ಕೊರ್ಲ ದೇವರ ನಿಂಕುಳಿ ಎತ್ತ ನಟ್ಟದ ಅಂದ್. ಗತಿ ಜಾನನೆ ಆಗಿ ಎಂಕಲ್ನ ಕಾಡು ಡೋರಿಯಾಗಿ ಎನ್ಮರ ಜೋಕುಲ್ಲ ಬೊಕ್ಕ ನಿಕ್ಕಿದಾನೆ ಆಯ್ಚಪ್ಪ ಅದು ಎಂಕ್ ನಾಳರೆ ಆ ಆವ ಅತ್ತು ನಾಲರ ಬಂಡ ವಿಂಚ ನಾಳೆ ಇಡೀ ಜೋಕುಲು ಇತ್ತೆ ಕೂಡ ಬಂಜಿ ನಾಳು ಆ ಆ ಆ ಆವಡ ಆವಡೆ ಅಪ್ಪಗ ಎಂಕ್ಲೆಗ್ಲೊಂಜಿ ಬೇಜಾರಾಪುಜ ಆವಡೆ. ಸಾಂಖ್ಯರ ತೀರದ್ನಾಗೆ ದೇವಿ ಈತ ಜೋಕುಲು ಕೊರ್ಪೇರು ಮಾತ ಅಷ್ಟ ಐಶ್ವರ್ಯ ಇತ್ತು ದನಿಕ್ಲೆ ಆಡು ನಿಕ್ ನಾಲ್ ಜೋಕ್ಲಿತ್ ಐನ ಜೋಕುಲ್ ನಿಕ್ ಸೌಭಾಗ್ಯ ತಿಕ್ಕುದುಂಡುಲ ಪಂಚ ಫಲ ನಿಕ್ ದಿಕ್ಕುದುಂಡು ಆಡು ಅಂಚಾನಗ ಇರೆಗೊಂಜಿ ಆಯ್ಯ ತಾಂದ್ ಎಂಕ್ಲ ಉಡಲ್ಲ ಬೇಜಾರಿತ್ತು ದಯಪಂಡ ನಿಖಿಲ್ ಬೂಡುಗ್ ಬತ್ತು வெಟ್ಟಿಗೆ ಎನ್ನ ದುಃಖನೇ ಕೇಳುತ್ತಾರೆ ಅಂದ್. ಆ ದುಃಖದ ಫಲವಾದಿ ನೀವು ದೇವೇರ್ತುಲ ಹರಿಹರ ರಡ್ಡು ದೇವೇರ್ನ ಅನುಗ್ರಹ ಹೊಡೀನಿ ಈ ಬಾಲೆ ತಿಕ್ಕುದುಂಡು ನಮ್ಮ ನೆಟ್ಟೊಂಜಿ ಆಲೋಚನೆ ಅಲ್ಪೊಡು ದನಿಕ್ಲೆ ನರಮ್ಮನಿ ಕೊರ್ಂಡ ಒಡೆ ಮುಟ್ಟ ಕೊರುವೇರು ಅಂದ್ ಅವು ದೇವೇರ್ ಕೊರ್ನ ದೇವೇರು ಕೊರ್ನ ದಿತ್ತೊಂದಿರ ಕೈಯ ಒಂದ ಕೈಯ ಒಂದು ಅಂಚಿನಲ್ಪ ಈ ಎಂಚಿನ ಅಂಜನ್ ಪೇರು ಸಂತೆಡು ಸಾವಿರ ಜನ ದಿಕ್ಕುದು ದಾಸ ಪ್ರಯೋಜನ ಅಂದಂದ ನರಮ್ಮನಲ್ಲೇ ಕೊಂದನ ದೇವರ್ಲೆ ಕೊಂದ ಮನಸ್ಸದ ತಾರಿಣೆ ತೂನ ಗೊತ್ತಾ ಪೂಜಾ ಅಂದ್ ಆ, ಅವಡೆ ಏನಂತ ಉಂಡು ಅಂದಾಜು ಅಪ್ಪುಜ ಎನ್ನ ಲೆಕ್ಕ ಮರ್ಲೇರಿ ಒಂಜಿ ಅಮ್ಮಗ ಏತ್ ಜೋಕುಳು ಇತ್ತಿನ ದಾನೆ ಈರ್ಲೆ ಕೊಂದಿನ ಒಂಜಿ ಇತ್ತನೆ ಅವಜ ಅವು ಯಾನ್ ಪನೇರ ಸಾಧ್ಯ ಇಜ್ಜಿ. ಅದು ಹೆಂಗ್ ಗೊತ್ತದೆ ಈರ್ ಬಣ್ಣಗ ಅಂದಾಜು ಆಸ ದಯಪಂಡ ನಿನ್ನ ವಿಷಯನೇ ಈ ಬಂದು ಅಂತ ಅಲ್ಲ ಸರಿ ಅಂಚಾದೆ ತಡಮಾಸ್ಪ ಸರಿ ಅತ್ತೆ ಬಾಲೆ ತುಲ ಇಂದಿತ್ತ ನಂಕು ಮಾತ್ರ ಇತ್ತು. ಉನ್ನತ ಈ ಸಂತೋಷ ವಿಷಯನೇ ಬೂಡುಗ ತೆರಿಪೋಡ ಈ ಬಾಳೆ- ಮಹಾರಾಣಿಗ ತೆರಿಪೋಡ ಬಾಳೆ ಉಂಡಲ್ಲಿ ಗೌಜು. ಗೌಜು ಮಾಡ್ತಾರೆ. ಸಖಿಯೇ ಸಖಿಯೇ ಅಮ್ಮ ತೂದು ಮನಸ್ಸಿಗೆ ಬಾರಿ ಸಂತೋಷ ಆಂಟಿದೆ ತಾಯಿ ಏಪಲದ ಕತ್ತೆ ನಿನ್ನ ಮನೆ. ಇನ್ನು ವಿಶೇಷ ತೋಜೊಂದುಂಟು ಸರಿ ಮೊನ್ನೆ ಐಸಿರ ತಿಂಜಿದುಂಟು ಆ ಕಾರಣ ತಾನೆಂದು ಗೊತ್ತಾಯ್ತು ಈ ಅಂಚಿಂಚಿನ ಸಖಿ ಅತ್ತಪ್ಪ ಸರಿ ಎನ್ನ ಕೈತಲ್ ದಾಲೊಂದು ಎನ್ನಿನಾಲಿಯಾನೆ ದೇಗ ಪಣ್ಣಂದಾಂಡ ತಾಯಿ ಅರಮನೆಟ್ಟು ಇಂಚಿನ ಎತ್ತಿಂಡಲ ನಿಂಡ ಪನ್ನಂದೆ ಅನು ಊಲ ದೀತಿನಾಲ ನಿಜ ಇನ್ನಿತ ದಿನೊಟ್ಟು ಎನ್ನ ಅರಮನೆಟ್ಟು ಸಂತೋಷ ದಿಂಜಿದುಂಟು ಆಂಡವನಿ ಕೊಟ್ಟುಡು ಆ ಕಣ ನೀರು ದೆಕ್ಕು ಅಂಚಿನ ಕೊಟ್ಟುಡ್ಲೆ ಎನ್ನಡ ಬತ್ ಸಮಾಧಾನ ಮಂತಿನ ಅಂಚಿನ ಅಲ್ಲಿ ಸರಿ ಆಂಡ ಆ ಇನಿದಾದನ ವಿಶೇಷ ಏಪಲ ತನಕ ನಿನ್ನ ನಡೆ ಅತ್ತು ಅಂದೆ ಏಪಲ ಅಮಸರ ಅಮಸರೊಡು ಬರ್ತದೆ ಅಕ್ಕೆ ಎಂಚೊಲ್ಲರೆಂದು ಸುರುಕೆ ಎನ್ನಾರು ಆ ಇನಿ ಅಂಚತ್ತದೆ ಬತ್ತಿಲಕನೆ ಕಾರುಗಡ್ಡ ಬುರೊಂದುಲ್ಲ ಸರಿ ವಿಷಯ ಪನೊಂದಿಜ್ಜ ಆನ ಮನಸ್ಸುಡೊಂಜಿ ವಿಷಯ ಉಂಡು ಅಂದು ಅರ್ಥ ಮಂತೊಂದೆ ಆ ದಾದಪ್ಪೆವು ಅಮ್ಮ ಏನಂದಲ್ಲ ಸರಿ ಮಗ ಅಪ್ಪೆ ದಾನೆ ಇನಿ ಮುಟ್ಟ ಏನನೆ ಈ ಎಂಚ ತಗೊಂಡು ಬರ್ತಾರೆ ಎನ್ನ ಮಗಲೆಲಕನೆ ತೂಂದು ಬರ್ತದೆ. ತಂಗಡಿ ಲೆಕ್ಕ ತಗೊಂಡು ಬರ್ತಾರೆ ಮಗಲ ತಂಗಡಿ ಒಂಜಿ ಒಂಜಿ ಅಪ್ಪೆನಲ್ಲಿ. ಕೊಯ್ಕಲ ಒಂಜಿ ಕುಂದುವರತೆ ಮಲ್ತನಾರಿ ಇರತ್ತೆ ಹಾ. ತಿನ್ಪುನೆ ಕಾವಡು ಹ್ಮ್ ತುತ್ತನೆ ಕಾವಡು ಹ್ಮ್. ಪತ್ತಿ ಬಂಗ ಮುರನೆ ತೀರ್ ಮಲ್ತು ನಿಂಗೆ. ಅಂದಪ್ಪೆ. ಅತ್ತೆ నేను ಮಲ್ಪನಾಗ ಇಂಕೊಂಜಿ ಮಲ್ತು ಕೊರಿಯರಿ ಒಯ್ಕೆಲೆ ಕಡಿಮೆ ಇಜ್ಜಿ. ಒಂಜಿ ಸೀರೆ ದೆತ್ತುಂದಲಂತೇನೆ ಆಂಡ ಇರೆಗ್ ಹೋದ ಸೀರೆ. ಹೌದಾನದೆ ಅವ್ವೇ ನೆನೆಪಾಯಿ ನಿಕ್ ಬೇತೆ ದಾಲ ನೆನೆಪಾತಿಜ ನಿಕ್. ನೆನಪಾತನಪ್ಪೆ. ಹಾ. ದಾಯಿ ಗೊತ್ತುಂಡೆ ಪೋವುದೆ ತನಲ್ಲ ಇಂಕ್ ಎಂಕದ ತನಲ್ಲ ಇರ್ ದೆಪ್ಪನಾರು ಇರ. ಖಂಡಿತ ಆಯ್ತು. ಆಂಡ ಇನಿಗೆ ಬರಿಯರೆ ಕಾರಣ ಬಲವಾಯಿನಂಚಿನ ಕಾರಣ ಉಂಡು. ದಾನೆಪ್ಪೆ? ಅಪ್ಪೆ ಈ ದುರ್ಮಿಕಾಯಿ ನಂಚಿನ ಇಂಚಿನ ಪಾತ್ರ ದಾಯಿ ಕೀನೋಲ ಪನ್ಪುನ ಮನಸ್ಸು ದಾಲಿರಿ ಬೇಜಾರ ಉಂದತಿ. ಇಜ್ಜಪ್ಪ. ಇನ ಮಿತ್ತು ದಾಲಿರಿ ಕೋಪ ಬರಂದತಿ. ಇನಿ ಮುಟ್ಟೆ ನಿಂಡ ಬೇಜಾರ್ ಮಂತ್ ದಿನಲ. ಖಂಡಿತ ಜಿ ಆ ನಂಬಿಕೆ ಇಂಕೊಂಡು ತಾಯಿ ಗುಳ್ಳೆಗೆ ಅಮ್ಮ ಇವಳ ಪಾತ್ರಿಕೆಯನ್ನು ದಾದ ಗೊತ್ತರಿ. ಇಜ್ಜ. ನನ ದುಂಬುಗು ಮುಲ್ಪದ ಅಧಿಕಾರ ಏರಿಗು? ಎನ್ನ ಮಗಕ್. ಏರಿ ನಮಗೆ? ಹರಿಹರಗ್. ಕನಕವರ್ಮಿ. ಕನಕವರ್ಮ ಯುವರಾಜೆ. ಈರು? ಯಾನು you ಮಹಾರಾಣಿ. ರಾಜಮಾತೆ. ಅಂದ್. ಅಮ್ಮ ಇತ್ತಿ ಕಾಡು ದಿಕ್ಕಿನಂಚಿನ ಬಾಲೆಗೆ ಮುಲ್ಪದ ಅಧಿಕಾರ ಕನಕವರ್ಮ ಇರ್ ನಮಗೆ ಯುವರಾಜ್. ಅತ್ತೆ. ಅಂದ್. ಅಮ್ಮ ಒಂಜಿ ಪಾತ್ರೆ ಪನ್ಪಯ್ಯ. ದಾನೆ? ಆಯಗ ಪಟ್ಟವನ್ನು ಕಟ್ಟಿನ ತಕ್ಕ ಆಯಗ ಮದ್ಮೆ ಮಲ್ಪಡ ಬರ್ಚ. ಮದ್ಮೆ ಆವಡತ್ತ? ಮದಿಮೆ ಅವಡು. ಅಪ್ಪೆ ಅಮ್ಮನ ಧರ್ಮನೇ ಅತ್ತ? ಅತ್ತೆ ಅವಳ ಕಾಡು ದಿಕ್ಕಿನಂಚಿನ ಬಾಲೆ. ಅಂದ್. ಅಂಚದಿಪ್ನ ಎಡ ಪಣದುಲ್ಲ ಯಾ ನಮ್ ದಾನೆ? ಯಾನಿರಿಗೆ ಪಣಡೊಂದಿಜ್ಜಿ ಮಾತೆಲ್ಲ ತೆರಿನಾರಿ. ಸರಿ. ಅತ್ತಿ ಅಮ್ಮ ದಾನೆ? ಎನ್ನ ತಪ್ಪಿತ್ತಂದಂಡ ಅವಿನೀರು ಸರಿ ಮಲ್ತೊಂದು ಕೂಡು. ತಪ್ಪಿತ್ತುಂಡ ಸರಿ ಮಂತೊಂದು ಪೋಡು. ಅಂದ್. ಇತಿ ತಪ್ಪುದ ಪಾತೆರ ಪಾತೆರು ಅಂದಾಂಡ್. ಇಜ್ಜಿ. ಹಾ? ಒಂಜಿ ವೇಳೆ ತಪ್ಪು ಇತ್ತಂದಾಂಡ. ತಪ್ಪು ಇತ್ತನಂದಾಂಡ ಯಾನ್ ಸರಿ ಮಲ್. ಅವಿನ ತೆನ್ನಂಚಿನ ಶಕ್ತಿಯೇ ಉಂಡು. ಪಂಡ ಈಯೆ ಪಂಡ ಪೂರ ತೆರಿದಿನಾರೀರು. ಅಂದ್. ಇರೆಗ್ ಇಂಚಿನ ಪಂಡಲ ಐನ್ ಸರಿ ಮನ್ಪುನಂಚಿನ ಯೋಗ್ಯತೆ ಉಂಡು. ಉಂಡು. ಅಂಚೊಪ್ಪುನಗೆ ಯಾನ್ ಸರಿ ಮಲ್ಪೊಡ ಐನ ಧರ್ಮತ್ತ. ಖಂಡಿತ. ದಾದಪನ್? ಅಮ್ಮ ಆಯ್ಗ ಮಲ್ಪುದ ಅಧಿಕಾರ ಪಟ್ಟ ಕಟ್ಟಿನಿರ್ದಕ್ಕ. ಹಾ. ಆಯ್ಗ ಮತ್ಮ ಮಲ್ಪಡ ವಚ್ಚ. ಅಂದಪ್ಪ. ಖಂಡಿತ ಮಲ್ಪಡತಿ. ಬತ್ತಿನ ಪೊಣ್ಣು ಹಾ. ಎಂಚ ದಾನೆ ಬಂದು ಎಂತ ತಿರಿಯುನ ಸಾಧ್ಯ ಉಂಡ ಅಲ್ಲ ತನ್ನ ಬಂಜಲೆ ಕೈ ಪಾಡುಪ್ಪನ ಖಂಡಿತ ಇಜ್ಜಿ. ಲೋಕಡು ಮಾತ ಆಪುನ ಎಂಚ ತಿರಿಯೊಂದೇರು ಮದ್ಮೆ ಆಯ್ನರ್ದಕ್ಕ ಅಪ್ಪೆಮ್ಮನ ತೂಪೇರ ಹ್ಮ್ ಹ್ಮ್ ಅಪ್ಪೆಮ್ಮನ ತೂಪುಜೆರು ಬೊಡದಿ ಪಂಡಂಚಿನ ಪಾತ್ರನಕ್ಕೆ ಏನು ಐದಕ್ಕ ದಾದಾವು ಗೊತ್ತಿ ನಮ್ಮ. ದಾನಿದೆ. ಒಂಜಿ ವೇಳೆ ಆಯ್ಗೆ ಮದ್ಮೆ ಹೊಲ್ತೆ ಕೊಡು ಈರ್ನ ಗತಿ ದಾನೆ ಗೊತ್ತಿ ಒಂಜಿ ಈರ್ನ ಕೈಟು ಕೋಲ್ ತಿಪ್ಪಿಲ ಈರ್ನ ಮಗನ ಕೈಟು ಒಂಜಿ ಕೋಲ್ ಪದೊಂದು ನಟತಿನ ಪರಿಸ್ಥಿತಿನ ಒಂಜಿ ಪಾಲು. ಕೈಟ್ ಕೋಲು ಒಂಜಿ ಕೈಟ್ ತಿಪ್ಪಿ. ತಿಪ್ಪಿ. ಯಾನ್ ಪತ್ತೊನೊಡು. ಅಂದ್. ಮಾರಿ ಸಂತಾನದಾಲೆ ನಿನ ಈತು ಪೊರ್ಲುಡು ಯಾನ್ ತಾಂಕದ ಮಂತಂದಾಂಡ ಈಯೆ ಪಂಡತದೆ ಪೂರ ಇಂಕ್ ಮಂತ್ ಕೊರ್ತಾರೆ ಅಂದ್ ಆಂಡ ನಿನ್ನ ಬಾಯಿಡ್ದು ಬರ್ಪಿನ ಪಾತೆರ ಒಂದುವಾ. ದಾದಪ್ಪೆ ತಪ್ಪು. ದಾಯೆಗ್ ಪಂಡಂದಾಂಡ ದಾಯಿ. ಹಿಂದಿ ಇಲ್ಲ ಕರಕೆ ವಿಷ ಪಾಡುವಂಚೆ ಜಾತಿ ಇಂದ ಅರ್ಥ ಆಂಡಿ. ಇದಂಚಾದ ಪೋಂಡ. ದಾಯೆಗ್ ಎನ್ನ ಸಂಸಾರಕ್ಕೆ ಪುಳಿ ಪುಂಟೆರ ಬತ್ತಿನ ಲತಿ ಆ ಅತ್ತದೆ. ಓ. ನಿಕ್ಕೊಂಜಿ ಮರ್ಯಾದಿಡು ಪಾತೆರ ಪನ್ಪೆ. ಇಂಚ? ಎಂಚಂದು ಪಂಡಂದಾಂಡ ಎಡ್ಡೆಂತಿನಾಲುಂದಾಂಡ ಈ ಸರಿತ ಪಾತೆರ ಪಾತೆರೋಡು ಇತ್ತಂಡು. ಆ. ಐನು ಬುಡ್ದು ನಿನ್ನ ಮನಸ್ಸುಡುಪ್ಪು ನಿಂಚಿನ ದುಷ್ಟ ಬುದ್ಧಿ ಅತ್ತ. ಇಜ್ಜಮ್ಮ. ಆತೆ ಅತ್ತು ಊರ್ದಕುಲು ಪೂರ ನಿನ್ನ ದುರ್ಮುಖಿಯಿಂದ ದಾಯಗಲೆಪ್ಪಿರಿಂದ ಅರ್ಥ ಆಡಿ. ದಾಯಿ? ಪೊರ್ಲುತ್ತಿನಂಚಿನ ಮೋನೆನ ತೂದು ಆ. ದುರ್ಮುಖಿಯಿಂದ ಅತ್ತದೆ. ನಿನ್ನ ಗುಣನ ತೂದು ಆ. ದುರ್ಮುಖ ಈ ಅಂಚಿನ ಮುಖ ಎತ್ತಿನಾಲೆಂದು ಅರ್ಥ ಆಂಡು. ಓಹೋ. ಅತ್ತದೆ. ಓ. ನಿಕೊಂಜಿ ಎಡ್ಡೆಡ್ ಪಾತೆರಡು ಪನ್ಪೆ. ದಾನೆ? ಬತ್ತಿನ ಸಾದಿಗೆ ಸುಂಕಜ್ಜಿ ಪಂಡಿಲಕ್ಕನೆ ಓಯಿನ ಮನಸ್ಸುಡಿದು ಇದು ಬೈದನ. ಆ. ಐನ ಅವಲೇ ಬುಡ್ದು ಈ ಅರಮನೆತ ಉಲೈ ಪೊಗ್ಗಿ ಅಂಡ ಎಡ್ಡೆ. ಇಜ್ಜಿಂದಾಂಡ ಮಹಾರಾಣಿ ಇಂಚಿನ ಮನ್ಪೋಲಿಂದ ಗೊತ್ತುಂಡ ನಿಕ್. ಆ. ಎಡ್ಡೆಡ್ ಪನ್ಪೆ. ಆ. ಇಂಚಿನ ಪಾತೆರ ಬುಡ್ತಿ ಎಡ್ಡೆಡ್ ಪೋ ಪೋ. ಅಮ್ಮ. ತಾಯಿ ದಿನೊಟು ಎನ್ನ ಬಾಲೆ ಎಲ್ಲಿಯ ಕೊಂಡಾಟೋಡು ತಾಂಕೊಂದುಲ್ಲೆ ಸರಿ. ಸರಿ. ಇತ್ತೆ ಜನ್ಮ ಕೊರ್ನ ಜೋಕುಲೇ ಅಪ್ಪೆಮ್ಮನ ತೂಪುಜೇರಿಗೆ. ಅಂಚಾದುಪ್ಪುನಗ ಆ. ಕಾಡು ತಿಕ್ಕಿನ ಬಾಲೆ ಎಲ್ಲದ ದಿನೊಟು ಏನನ್ನು ಎಂಚ ತೂವೆ ಎಂದು ಆಲೋಚನೆ ಮನ್ಪೊಡ. ಅತ್ತಿ. ಐಕ್ ಬೋಡಾದು ಯಾನೊಂಜಿ ಮಂಡೆ ಬೆಚ್ಚೊಡು ಗುರಿಯತ್ತ ಮಗ. ಇಂಚ? ದಯಕ್ ಪಂಡಂದಾಂಡ ಆ. ಇತ್ತೆ ಬಾಲೆ ಹುಲ್ಲೆ ಬಾಲೆ ಇತ್ತಿನಂದಾಂಡ ಆ. ಐಕೊಂಜಿ ವ್ಯವಸ್ಥೆ ಒಚ್ಚ. ಆವಡು. ವ್ಯವಸ್ಥೆ ಏರ್ ಮಲ್ಪುನಕುಲು? ಆಯನ ಮುಗಿಪುನ. ಹಾ ಅಡೆಗೆ ಎತ್ತೊಚ್ಚಿ ಮಗ. ಮತ್ತ? ಅಡೆಗೆ ಎತ್ತುಂಡೆ ಅಲ್ಲೇನ ಕೆಕ್ಕಲ್ ಪೋವು ಮೂಲು. ದಾಯಿ? ಯಾನ್ ಒರಿವೇನಾ? ಅಂಚತ್ತಮ್ಮ. ಇಜ್ಜತ್ತ? ಆಯ್ತು ಬಾಜಿಲ್ ಏರ್ಕೊಡ್ತೀನಿ ಪೇರು ಏರ್ಕೊಡ್ತೀನಿ. ಯಾನ್ ಆ ಪೇರು ಒಂಚೂರು ವಿಷ ಪಾಡ್ದು ಹಿಂಗ್ ಕಲತ್ತು ಕೊಡ್ತಾಂಡ ಆಯ್ ಜಡಿ ಮುಗೀಚ. ಖಂಡಿತ ಈ ಎನ್ನ ಎನ್ನ ದೆಪ್ಪೆರೆಂದೆ ಬೈದಿನಾಲು. ತಾಯಿ. ಅತ್ತದೆ ಈ ವಿಚಾರ ಅರಸುಲಿಗೆ ಎಲ್ಲ ಗೊತ್ತಾಂಡ ಆ. ಯಾನ್ ಮಲ್ತಿನ ಬೇಲೆಂದ ಅರೆ ಗೊತ್ತಾದ ಪೋಂಡ ಎಂಚಾವು? ಎಂಚಾವು? ಏನನ್ನು ದಿವ್ಯರಾ? ಅವು ಆಪುಜಿ. ಇತ್ತೆ ಬಾಲೆ ಜೆಪ್ಪುನ ಏರ್ನೊಟ್ಟಿಗೆ. ಎನ್ನೊಟ್ಟಿಗೆ? ಈರ್ನೊಟ್ಟಿಗೆ ಅತ್ತೆ. ಬಾಲೆಗೆ ನಿದ್ರೆ ಬತ್ತಿಲಕ್ಕ ತಲೆ ಮುಜ್ಜಿ ಅವಿನ ಮೋಂಡಿ ಈ ಎಡ್ಡೆ ಬೇಲೆ ಒಂಜಿಲ ಪನ್ಪುಜತ್ತ ಮಗ. ತಾಯಿ. ಪೂರ ನನ್ ದೆತ್ತು ಕಟ್ಟುನ ಬೇಲೆನೇ ಪನೊಂದುಲ್ಲ ಅತ್ತದೆ. ಇತ್ತೆ ನೆಕ್ ಪೂರ ಏರ್ ಮಲ್ಪುನಕ್ಕೆ ಎನ್ನರ್ದು ಸಾಧ್ಯ ಇಜ್ಜಿ. ನಿನ್ನರ್ದಾವ? ಅಯ್ಯೋ ದೇವರೇ, ಏನರ್ಥ? ಓ ದೇವರೇ, ಅಂಚಿನ ಪಾಪದ ಬಲವನ್ನು ಯಾಂತಾಯ ತರ ಇಟ್ಟು ಮುನ್ವೆ. ಒಟ್ಟಿಗೆ ಒಡನಾಟ ಹೊಡಿತಿನಾಲಿ. ಅಂದಂದೆ. ನಿನ್ನ ಪನಂದೆ ಬೇತೆ ಎರಡೆ ಏನ್ ಪಂತ. ಅತ್ತಿ. ನೆಕ್ ಈಯೇ ಸಾದಿ ನಾಡೋಡು. ಅಂದಂದೆ. ಅಮ್ಮ. ದಾನೆ? ಓಲೆ ಅರ ಕೊಂಚ ಕೊಂಚ ಪ್ರಾಯ್ದ. ಅರೇ ದಾದಂಡ ಒಂಜಿ ಪಣವು ಕೊರ್ತು. ಹೋ ಹೋ. ಬಾಲಿನ ಅರ್ನ ಕೈಟ್ ಕೊರ್ತು. ಆರ ಆ ಬೇಲಿನ ಮಲ್ತಿರ್ ನೆಂಚ. ಈ ಮುಲ್ತು ಪೋಪು ಜಪ್ಪೆ. ಈ ಮುಲ್ತು ಪೋವಯ ದಾಯಕ ಪಂಡಂದಾಂಡ. ದಾಯೆ? ಬೆರಿಕ್ ಬೂರು ಏರೇರಿನ್ ತೋಜಾದಿ ಪಂಡಂದಾಂಡ. ಅಕುಲು ಇಕ್ಕು ಬತ್ತದ ಆಕೈರಪ್ಪೆ. ಆಕೇರ. ಆರ ಆ ಬೇಲಿನ್ ಮನ್ಪುನಾರ. ಅಕ್ಲಿಂದ ಕೊರ್ನಂದ. ನೇ ಇಂದು ಉಂಡ ಕೈಟ್. ಆವಡಪ್ಪ. ಅಂಚಿನ ಬೇಲೆಗ್ ಪೂರ ಈ ನೆಟೆ ಕೈಪಾಡ್ನಕ್ಲು ಏರ್ಲ ಇಜ್ಜಿಂದು ಬನ್ನಗನೆ ತೆರಿದಿನಾಲಿಯ. ಐಕು ಬಿಡು. ಇತ್ತೆ ಬೇತೆ ಸಾದಿದಾದ? ಬೇತೆ ಸಾದಿನೈಕ್ ಉಪಾಯ ಉಂಡು. ಎಂಚ? ಅಮ್ಮ, ಒಂದಿನ ಕಾಡಿ ಪೋಪುನ ಪೊರ್ತುಡು ಕಾಡು ಡೋರಿ ಕೊಳೆಗಾರ ಕುಂಬೆ. ಏರ್ದೆವು ಸುರು ಕುಂಬು ಗಿಂಬು ಬನ್ನೊಂದುಲ್ಲ. ಕೊಲೆಗಾರ ಕುಂಬೆ ಬಂದ. ಕುಂಬೆ ಎಂದು ಆಯನ ಪುದರ್. ಪುದರ್. ಆ ಇಂಕ ದಿಕ್ಕಿ ಪಾತ್ರೆ ಕತೆ ಆಂಡಿ. ఆయన ಬೇಲೆಂಚಿನಕ್ಕೆ ಎನ್ನಗ. ದಾನೆ? ಆಯ್ ಪನ್ನ ಪಾತ್ರೆ ದಾನೆ? ಎಂಚ? ಆಯನಂದುವೆ ಬೇಲೆಗೆ.